ವೀಕ್ಷಕರೇ ನಮಸ್ಕಾರ. ಅಸ್ತ್ರ ಗ್ರೂಪ್ ದಸರಾ ಸಂಭ್ರಮ ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್. ಇವತ್ತಿನ ಈ ಒಂದು ನವರಾತ್ರಿ ಉತ್ಸವದಲ್ಲಿ ನಾವು ಗಮನಿಸಲಿರುವಂಥದ್ದು ಕುದ್ರೋಲಿ ಭಗವತಿ ದೇವಸ್ಥಾನ. ಇಲ್ಲಿ ನವರಾತ್ರಿ ಉತ್ಸವ ಯಾವೆಲ್ಲ ರೀತಿಯಲ್ಲಿ ನಡೀತದೆ ಎಂಬುದನ್ನು ನೋಡ್ಕೊಂಡು ಬರೋಣ. ಕೂಡು ಕಟ್ಟಿನ 18 ಕ್ಷೇತ್ರದಿ ಮೆರೆದು ಒಂದಾಗಿ ನೆಲೆ ನಿಂತ ಪುಣ್ಯಕ್ಷೇತ್ರ ಕುದ್ರೋಳಿ ಮಹಿಮೆಯ ದೇವಿ ಶ್ರೀ ಕ್ಷೇತ್ರ ಭಗವತಿ. 14 ಭಗವತಿ ದುಂಬುದಿ ಒಂದು ಅಂಚನೆ ಎಂಕಲ 4 ತರವಾಡುಲ ಹೆಣ್ಮ ಊರದ ಆ ತರವಾಡುಲ ದುಂಬುದಿ ಒಂದು ಪಂಪಿನ ಪಾತ್ರೆ ಬಣ್ಣಗ ಇಂದು 14 ಶಕ್ತಿ ಮೂರು ಆಡ ಚೀರುಂಬ 4 ವೇರು ಪಾಡಂಗರ 5 ವೇರು ಪುಲ್ಗಳ 5 ವೇರು ಇಂಚ 14 ಭಗವತಿ ಮೂರು ನೆಲ ಹೆಂಚಿನ ಆ ಜಾಗೆ ಈ ಕುದ್ರೋಳಿ ಭಗವತಿ ಕ್ಷೇತ್ರ ಬಣ್ಣದು ಅಂಚ ಮಿತ್ತು ಚೀರುಂಬ ಕ್ಷೇತ್ರೋಡು ಬಂಡ ಅವಳು ಒಂಜಿದಿಂತ ನಡವಳಿ ಉತ್ಸವ ಅಂಚ ಭರಣಿ ಉತ್ಸವ ಅವಳು ಮಲ್ಲ ಜಾತ್ರೆ ಅಂಚ ಪಾಡಂಗರ ಭಗವತಿ ನೇಟು ಪಾಡಂಗರ ಒಂಜಿಂತ ನಡವಳಿ ಉತ್ಸವ ಅಂಚ 5ನಿಂತ ಭರಣಿ ಕಲ್ಯಾಣ ಬಣ್ಣದ ಅವಳು ಕಳಿಯಾಟ ಉತ್ಸವ ಅವಳು ಪಾಡಂಗರ ಅಂಚ ಪುಲ್ಲೂರಾಳಿ ಅಂಚನೆ ಒಂಜಿಂತ ನಡವಳಿಲ್ಲ 5ನಿಂತ ಕಳಿಯಾಟಲು ಪುಣ್ಕೊಂಡ ಅಂಕಲ ಇತಿಹಾಸ ಮೂಲಂಚ 20 ಬಕ್ಕ ನೆಕ್ಕೊಂಡು ಬಾಕಿದ ಆ ಜಾತ್ರೆ ಮಾತ್ರ ಅವಳು ವರ್ಷ ಅಂಕಲ ಕಳಿಯಾಟ ಒಂದು ಸಾಧಾರಣ 70 ವರ್ಷ ಆಂಡು ಈ ಸರ್ತಿ ಆವಡು ಬಂದು ಮಾತ್ರ ಇಡೀ ಸಮುದಾಯ ಮಾತಿರಲ್ಲ ಪ್ರಯತ್ನ ಬರಂದಿಲ್ಲ ಅಂತ ಆಯ್ನಾತು ಬೇಗ ಮಲ್ಲ ಜಾತ್ರೆ ಒಂದು ಆವಡು ಒಂದು ಎಂಗ್ಲ ಅಪ್ಸಡ ಎಂಕ್ಲ ನಟ್ಟು ಅಂಚೇನು ಇವತ್ತು 9 ಜಾತ್ರೆ 9 ನವರಾತ್ರಿ ಮಲಯಾಳಿ ಮಣ್ಣಿನ ಶಕ್ತಿ ದೇವಾಂಗುಲು ನಾಮದ ಭಕ್ತಿ ತುಳುನಾಡ ಪ್ರಕೃತಿ ಸಿರಿಗೆ ಒಲಿದು ನಿಂತ ಶ್ರೀ ಶಕ್ತಿ. ಅಂಚೆ ಪ್ರಥಮ ಇಂಕ್ಲೆದ ಪಂಡ ಆ ಓಬಳಿ ಪೂಜೆ ಪಂಡ ಪ್ರಥಮದಕ್ಕೆ ಆ ಪ್ರಥಮ ಪೂಜೆ ಹಾಕ್ಲನ ಅಂಚ 2ನೇ ಪೂಜೆ ಪಂಡ ಕೊಡಿಯಲು ಬೆಳ್ತಾರೆ ವಾಡು 3ನೇ ಪೂಜೆ ಕದ್ರಿ ಅಂಚೆ 4ನೇ ಪೂಜೆ ಜಪ್ಪು ಕುಡುಪಾಡಿ ಬಂದು ಅಂಚೆ 4 ತರವಾಡು ಅಂಚೆ ಬೋಳಾರ ತರವಾಡು ಅಂಚ ಇನ್ನು 7ನೇ ಪೂಜೆದನಿ ಅಪ್ಪೆ ಬಲಿಕೆ ಜಾತದು ಇನ್ನು ದರ್ಶನ ಮಾತಾಡು ಅಂಚ ಇಂಕ್ಲ ಬಾಕಿದ ದೇವಸ್ಥಾನದ ಪಂಡ ಅವು ನೆಟ್ಟು ತಿಲಪತ್ತು ಬಂಡು आणि ಎಂಕ್ಲೆಗೆ ತುಂಬದ ಅವ ಇಜ್ಜಿ ಈ 7ನೇ ಪೂಜೆಗೆ ಇಂಕ್ಲ ತುಲಪತ್ತು ಪೂಜೆಯನ್ನು ಎಂಕ್ಲೆಗೆ ಅನಿತ ದಿನ ಅವರು 7ನೇ ಪೂಜೆದನಿ ಇಂಕ್ಲು ಮಲ್ಪ ನವರಾತ್ರಿ 7ನೇ ಪೂಜೆದನಿ ಅನಿ ಬಲಿಕೆ ಮತ್ತು ಜಪ್ಪರಂಡು ಬಿಂಬ ದರ್ಶನ ಮಾತಾಡು ಅನಿತ ದಿನ ಅನಿ ಅಂಚ ಈ 9 ಜಾತ್ರೆ ಎಂಕ್ಲೆಗೆ ಮಾತಿರಲ್ಲ ಎಂಗ್ಲೇನು ಮಾತಿರಲ್ಲ ಇದು ಎಡ್ತು ಬತ್ತು ಅವು ಗೌಜಿಟ ಪಂಪಿನಂಜಿ ಎಂಗ್ಲ ಹಿರಿಯಕ್ಕಳು ದೇವಿ ಶ್ರೀ ಕ್ಷೇತ್ರ ಭಗವತಿ ನಾರಾಯಣ ಗುರುಗಳು ಪೊಗಳಿದ ಕ್ಷೇತ್ರ ಭಗವತಿ. ರಾತ್ರಿದ ಪೂಜೆ ಪ್ರಧಾನ ಪೂಜೆ, ಮಧ್ಯಾಹ್ನ ವಂಜನೆ ಪೂತ ಪೂಜೆ ಕರ್ಪೂರಾರತಿ ಮಲ್ಲ ಅನ್ನದಾನ ಸೇವೆ ಅವು ಮಾತನಾಡ ತುಲಭಾರ ತುಲಭಾರ ಇದ್ದೆ ಅವು ನಮ್ಮ ಸಮುದಾಯ ಬಾಕಿದ ಮಾತ್ರ ಬರ್ತದೆ ಏಳು ಮತ ಪರಕ್ಕೆ ಬಂದರೆ ಅವಿನ ಈ ನವರಾತ್ರಿ ಸಂದರ್ಭ ತುಳಭಾರ ಸೇವೆ ಉಪ್ಪುಂಡು ಶುಕ್ರವಾರ ಉಪ್ಪುಂಡು ಇಂಕ್ಲೆಗೆ ಶುಕ್ರವಾರ ಮಾತ್ರ ಪೂಜೆ ಉಪ್ಪುಂಡು ನವರಾತ್ರಿಗೆ ಅಂಚ ಈ ನವರಾತ್ರಿ ವಿಶೇಷ ಪಂಡದ ನವರಾತ್ರಿ ವಿಶೇಷ ಪಂಡ ಇಂಕ್ಲೆಗೆ 7ನೇ ಪೂಜೆದನಿ ಅಪ್ಪೆ ಅನಿ ಬಿಂಬ ದರ್ಶನ ಉಂಡು ಸಮ್ರಾಟಿ ಬಲಿಕೆ ಜಪ್ಪರುಂಡು అని భక్తిన భక్తులకి ప్రసాద మాత అప్పన
Park with ease at Ajanta Business Center with security access and convenience at your fingertips. Step into a welcoming lobby where a warm smile greets you and your clients. With top-tier amenities, Ajanta set the stage for our success, leading us to Ashoka Business Center as a next upgrade. Invest in workspaces managed by Vertex. Invest smart. Invest in Mangaluru. Volkswagen Mangalore, Airport Road, Yeyadi, Mangalore. Volkswagen. ಇನ್ಮುಂದೆ ಎಲ್ಲ ಕ್ಷೇಮ, ಇನ್ಮುಂದೆ ಎಲ್ಲರೂ ಸೌಖ್ಯ, ನಿಮ್ಮನ್ನ ಕಾಳಜಿಸುತ್ತಾರೆ, ಮುಗುಳ್ನಗೆಯಿಂದ ನಿಮ್ಮನ್ನ ರಕ್ಷಿಸುತ್ತಾರೆ. ತಾಯಿಯ ಪ್ರೀತಿಯ ಜಯ, ಆರೋಗ್ಯವೆಂದು ಜಯ. ಕೀಲು ನೋವು, ಆಸ್ತಮಾ, ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150+ years of service, 75+ branches. ఫంక్షన్కు పోయారుండు. ಅಮ್ಮ ಗೋಡ್ರೇಜ್ ಪೂರಾರ್ನ ಕಾಂಜೀವರಂ ಪರತ್ತು ಸೀರೆಲೆ ಉಂಡು ಅತ್ ನಿನ್ನೂರ ದಾಯಗ ದೀರ್ತಿನಿಂದ ಬೋಡೆ ನನ್ ಒಂಜಯ ದಕ್ಕುವೆ ಇಜಿನ ಏರೆಗಂಡ್ಲ ಕೊರ್ಪೆ ಎಂಕಿತ್ತು ನಿದ್ರೆಲ್ಲ ಬರ್ತು ಯಾನಿ ಜೆಪ್ಪುವೆ ಎಲ್ಲ ನೆನ್ ಪೂರ ಏರೆಗಂಡ್ಲ ಕೊರ್ಜಿ ಇಜಿನ ದಕ್ಕುವೆ. ಬಾಲ ಪರಸೀರೆನ್ ದಕ್ಕೊಚ್ಚಿ ಬಾಲ ಪರಸೀರೆನ್ ಮಾರಣ ಕಾಸ್ತಿಕ್ಕೊಂಡು ಬಾಲ ಅಂದ ಮುಲ್ಪ ಗುರುಜಿ ಕಂಕನಾಡಿದ ಆಲ್ಪಾ ಸೆಂಟರ್ ಸ್ವಲ್ಪ ಪಾರಿ ಸಿಲ್ಕ್ ಸೆಂಟರ್ ಪರತ್ ಕಾಂಜೀವರಂ ಸಾರಿಕೊಂಡ ಕಾಸ್ತಿಕ್ಕೊಂಡು ಬಾಲ ಪರಸೀರೆನ್ 21 ಅಡಿಗೆ ಗೋಲೆ ಬಾಲ ಅಂದ ಗುರುಜಿ.
ಸೀರೆನ ಪತ್ತೊಂದು ಪೋದು ಅಡೆಗು ಕೊಡ್ದಾಯ್ಬುಕ್ಕ ರಡ್ಡು ಟೈಪ್ ಡಾಕ್ಲು ಚೆಕ್ ಮಲ್ಪೇರು. ಒಂಜಿ ಕಲ್ಲನ ಸೀರೆಗೆ ರಬ್ ಮಲ್ತದು ಐಟು ವೈಟ್ ಕಲರ್ ಬತ್ತಂಡ ಆ ಸೀರೆ ಸೆಲೆಕ್ಟ್ ಮಲ್ಪೇರು. ಒಂಜಿ ವೇಳೆ ಅವು ರೆಡ್ ಕಲರ್ ಬತ್ತಂಡ ಆ ಸೀರೆ ರಿಜೆಕ್ಟ್ ಆಪು. ನೆಕ್ಸ್ಟ್ ಆಸಿಡ್ ಟೆಸ್ಟ್. ಆಸಿಡ್ ಟೆಸ್ಟ್ ಎಂಚ ಪನ್ನಗ ಸೀರೆಗಾಕಲು ಆಸಿಡ್ ಮೈಪುನಗ ಅವು ಕಪ್ಪು ಕಲರ್ ಬತ್ತಂಡ ಅವು ಸೀರೆ ಸೆಲೆಕ್ಟ್ ಆಪುನು ಬೊಕ ಐಕ್ ಜಾಸ್ತಿ ಕಾಸು ಕೊಡ್ಪೇರು. ಒಂಜಿ ವೇಳೆ ಮಿಕ್ಸ್ಡ್ ಕಲರ್ ಬತ್ತಂಡ ಆ ಸೀರೆಗೆ ಕಮ್ಮಿ ಕಾಸು ಕೊಡ್ಪೇರು. ಇಂಚ ಚೆಕ್ ಮಲ್ಪುನ ಪ್ರಾಸೆಸ್. ಥ್ಯಾಂಕ್ ಯು. ನಿಖಿಲ ಪರತ್ ಕಾಂಜೀವರಂ ಸಾರಿಕನಲ್ಲಿ ಕ್ಯಾಶ್ ಬೇಕಂದು. ಖುಷಿಯ ನಡುವೆ ಈ ಒತ್ತಡದ ಜೀವನ ದಣಿವು ಆಯಾಸದಿಂದ ಬಳಲುವಂತೆ ಮಾಡುತ್ತೆ. ಆಯಾಸ ಆಗ್ತಾ ಇದೆಯಾ, ಬಾಯಾರಿಕೆ ಆಗ್ತಾ ಇದೆಯಾ, ಈ ಎಲ್ಲದಕ್ಕೂ ಹೇಳಿ ಗುಡ್ ಬೈ. ಯಾಕಂದ್ರೆ ಇದೀಗ ಇಡೀ ದಿನ ಬಾಯಾರಿಕೆಯಿಂದ ರಿಫ್ರೆಶ್ ಆಗಲು ಬಬಲ್ಸ್ ಕುಡೀರಿ. ಬಬಲ್ಸ್ ಕುಡೀರಿ, ಫ್ರೆಶ್ ಆಗಿರಿ. ಬಬಲ್ಸ್, a splash of happiness. Be Devdas Ganpati Pai Enterprises. All kinds of quality and attractive material available at one place. Biggest showroom in Mangalore city. Admired by public at large. The showroom of your choice. Be Devdas Ganpati Pai Enterprises. Near New Chitra Talkies, Mangalore. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru. Sunshade Jewelers and Diamond House, KS Rao Road, Ampankatta, Mangalore. ಚೀರುಂಬ ಪಾಡಂಗರ ಪುಲ್ಲುರಾಳಿ ಪುಣ್ಯ ಭಗವತಿ 14 ಶಕ್ತಿ ಸ್ವರೂಪಿಣಿ ದಿವ್ಯ ಶಕ್ತಿ ಕಳಿಯಾಟ ಭರಣಿ ಮಹೋತ್ಸವ ಮೆರೆದ ದಾರುಕನ ಸೊಕ್ಕನು ಮುರಿದ ತಾಯಿ ಭಗವತಿ ಪ್ರಬೋಲಿದ್ದು ಮಲ್ಲ ಪ್ರಬೋಲಿದ್ದು ಎಗ್ಲು ಅಪ್ಪೆ ಬಂಗಾರ ಬರಬಾರ್ದು ಐತವಲ್ಪ ಕಾರ್ನರ್ ನಕಲು ಪೂ ಬಾರ್ದು ಐನು ನವರಾತ್ರಿ ಸಮಯ ಮಾತ್ರ ಬೊಕೊಂಜಿ ನಡವಳಿ ಸಮಯ ಮೂಲು ಮೂಜಿ ಪಲ್ಲೆಂಗಿಡು ಅಪ್ಪೆ ಪೋದು ಇತ್ತು ಪೋದು ಅವಳು ಉತ್ಸವ ಓಪನ ಒಂಜಿ ಕ್ರಮ ಉಂಡು ಮೂಲು ದಾದ ಬಂಡ ಮೂಲು ಈ ನವರಾತ್ರಿ ಪೂಜೆಗೆ ಆ ಜೇಲ್ಸಾರ ಭಕ್ತಿಯರು ಮೂಲು ನಿರಂತರ ಸೇವೆ. ಭಗವತಿ ನಾರಾಯಣ ಗುರುಗಳು ಪೊಗಳಿದ ಕ್ಷೇತ್ರ ಭಗವತಿ ಕೂಟಗಳ ಕೂಡು ಕಟ್ಟಿನ 18 ಕ್ಷೇತ್ರದಿ ಮೆರೆದು ಒಂದಾಗಿ ಈಗಲ ಮನೆ ಈತ ಜನತ್ತು ಈಗಲ ನನ್ನ 4 ತರವಾಡದ ಗುರಿಕಾರ್ಲು ಬೊಕ್ಕ ಎನ್ಮ ಗ್ರಾಮದ ಗುರಿಕಾರ್ನಕ್ಲು ಒಳ್ಳೆಯರು ಅಕ್ಕಲು ಎಲ್ಲಂಜಿ ಬತ್ತು ಊರು ಶಾಗಿರ ಮನ್ಪೇರು ಅಂತ ಏಳನೇ ಪೂಜೆ ಮೂಲು ಅವೇ ಬಲಿ ಬಿಂಬ ದರ್ಶನ ఒక ಅಪ್ಪೆ ಮೂಲು ಬತ್ತದು ಪ್ರಸಾದ ಕೊರ್ಪೇರು ಭಕ್ತಿಯರ್ ನಕ್ಲೆಗೆ ದರ್ಶನರು ಅಪ್ಪರು ಈ ಕಾರ್ಯಕ್ರಮ ನಡಬೇರೆ ಉಂಡು ಎಲ್ಲ ಎಂಚಿನ್ಲ ಒಂದಿತ್ತು ನಾಂಡ ಈ ಜೋಕ್ಲ ಒಂದಿ ನಕ್ಲೆಗೆ ಮೂಲು ಭಕ್ತಿಯರು ಬತ್ತು ಬಂದ್ಬೇರು ಅಂಚೆ ಕಾರ್ನರ್ ನಕ್ಕಲು ಅಚ್ಚ ನಕ್ಕಲು ಇತ್ತದು ಪ್ರಾರ್ಥನೆ ಬರಮಂತಂಡ ಅಂಚೆ ಆತಿನಲ್ಲಿ ಉಂಡು ಬೊಕ್ಕ ಈ ಸೀಕ್ ಈ ಕ್ಯಾನ್ಸರ್ ಬರೋ ಬಚ್ಚೆ ನಕ್ಲೆಗೆ ಅಕ್ಲೆಗ್ಲ ಪ್ರಸಾದ ಕೊರ್ದು ಗುಣಾತಿನಲ್ಲಿ ಉಂಡು ಅವು ಎಂಕಲ್ನ ಕಣ್ಣೆದುರ್ಲು ಉಳ್ಳಿಯರು ಇತ್ತೆಲ್ಲ ಬರೋದು ಉಳ್ಳಿಯರು
ಅಂಚಿನ ಪೂರ ಅಪ್ಪೇನ ಒಂಜಿ ಕಾರ್ನಿ ಕೊಂಡು ಮೂಲು ಈ 14ಮ ಕ್ಷೇತ್ರೋಡು ಎಂಕಲ್ನ ಮಲ್ಲ ಕ್ಷೇತ್ರ ಪಂಡ ಎಂಕಲ್ನ ಕುದ್ರೋಲಿ ಭಗವತಿ ಪಂಡ ಊಲು 14 ಶಕ್ತಿ ಉಂಡು. ಚೀರ್ಮ 4 ವೇರು, ಪಾಡಂಗರ 5 ವೇರು, ಕೊಲ್ಲೂರಗಳ 5 ವೇರು. ಐಟು ಚೀರ್ಮ ಭಗವತಿ, ಎಲೆಯ ಭಗವತಿ, ದಂಡ ಭಗವತಿ, ಕಂಡಕರ್ಣ ಭಗವತಿ, ಪಾಡಂಗರ ಭಗವತಿ, ಬುದ್ಧಿಯ ಭಗವತಿ, ವೀರಕಾಲಿ ಭಗವತಿ, ವೀರಪುತ್ರ ಭಗವತಿ, ಮಲೆಚಾಮುಂಡಿ ಅಂಚ 5 ವೇರು ಕೊಲ್ಲೂರಾಲಿ 5 ವೇರು ಐಟು ಕೊಲ್ಲು ಕರಂಗಾಲಿ, ಕೊಲ್ಲೂರಾಲಿ, ಕೊಲ್ಲೂರ್ನ ಕನ್ನ, ಕಾಲಪುಲಿಯರ್ನ ಕರಿಂದನೆ ಅಂಚಿನ ಶಕ್ತಿ ಮೂಲುಂಡು. ಬೊಕ ಇದೇಡು ವಿಷ್ಣುಮೂರ್ತಿ ವಾಯನಾಡು ದೈವ ಬೊಕ ಧೂಮಾವತಿ ಬಂಟ ಬೊಕ ಅಜ್ಜನ ಗುಲಿಗಜ್ಜನ. ಈ ಗುಲಿಗಜ್ಜನ ಕಾರ್ಣಿಕ ಬಂಡ ಮುಲ್ ಗುಲಿಗಜ್ಜೆಗೆ ಶುಕ್ರವಾರದಲ್ಲಿ ಮಸ್ತ್ ತಾರೆ ಬರ್ಬೋದು. ಈ ದೃಷ್ಟಿ ಐನಕ್ಲಿಗೆ ಬೊಕ ಎಂಚಿನ ತಲ ಪರಕೆ ಬಂಡ ಅಂಚಿ ಶುಕ್ರವಾರದಲ್ಲಿ ಸುಮಾರು ತಾರೆ ಬರ್ಬೋದು. ಅಮಾವಾಸ್ಯದನ್ನೆಲ್ಲ ಸುಮಾರು ತಾರೆ ಎಂಗಲ್ಬೋದು, ಅಚ್ಚನಗ್ಲಿತ್ತದು ಎಂಗಲ್ಬೋದು, ಮಹಾಪೂಜೆ ಆದ ಎಂಗಲು ಗರ್ಭ ತಾರೆ. ಅಂಚೆ ನಾರಾಯಣ ಗುರುಸ್ವಾಮಿನ ಜನ್ಮದಿನ ಅವಳ ಬಾರಿ ಗೌಜಿಡು ವಿಜೃಂಭಣೆ ಡಾಪುನ್ ಭಜನೆ ಪೂರ ಇವಾಗ ಎಂಕಲ್ನ ನವರಾತ್ರಿ ಸಮಯ ಮೂಲು ನಿತ್ಯ ಭಜನೆ ಉಂಡು. ಪೂರ ಸಂಘದಗಲು ಬರ್ತದೆ ಭಜನೆ ಬಂದ್ಪೇರು. ಮಹಿಳಾ ಮುಂದೆ ಉಂಡು ಅಕಲ್ನ ಮೂಲ ಎಡ್ಡೆ ಕೆಲಸ ಬರೋ ಮಲ್ಪೇರು. ಮತ್ತು ಯುವಜನ ಅಕಲ್ನ ಮೂಲ ಎಡ್ಡೆ ಕೆಲಸ ಬರೋ ಮಲ್ಪೇರು. ಈ ಅನ್ನದಾನ ಆಡು, ಪ್ರಸಾದ ಮಲ್ಪುನ ಆಡು, ಕ್ಲೀನಿಂಗ್ ಆಡು ಬರ್ತದೆ. ಓ ಗ್ರಾಮದಾಗಲು ಪೂರ ಬರ್ತದೆ. ಇತ್ತೆ ರಾತ್ರಿ ಪೂರ ಬರ್ತದೆ. ಅಕಲ್ನ ಬೇಲೆ ಪೂರ ಬುರ್ದು ಬರ್ತದೆ. ಮೂಲು ಕರಸೇವೆ ಮಲ್ಪೇರು. ಇತ್ತಲ್ಲಿ ನಡ್ದೊಂದು ಉಂಡು ಎಲ್ಲಂಜಿ ಮಟ್ಟ ಅಂಚನೆ ನಡವಳಿ ಸಮಯ ಎಲ್ಲ ಬರ್ತದೆ. ಮೂಲಪ್ಪನ ಸೇವೆ ಮಲ್ಪೇರು ಅಗಲು ಪೂರ ಗ್ರಾಮದಕ್ಕೂ ಅಂಚೆ ಮೂಲ ವೀರಸ್ತಂಭ ಕಲ್ಲು ಉಂಡು. ಐಕ್ ಮೇ 2ನೇ ವಾರ ಮೂಲು ಬಂಡೆ ಅಭಿಷೇಕ ಆಪುಂಡು. ಈ 2000 ಮಿತ್ತಿ ಬಂಡ ಬರ್ಪುಂಡು ಪರಕ್ಕೆ ವರ್ಷಕ್ಕೆ ಹೊರ ಆಪುಂಡು ವೀರಸ್ತಂಭ. ಒಬ್ಬ ಐಟು 14 ಶಕ್ತಿ ಉಪ್ಪನ ಕಲ್ಲವು ಹತ್ತು ನಮ್ಮ ನಡವಳಿ ಅದು 2ನೇ ವಾರ ಆಪುಂಡು ಬಂಡ ಅಭಿಷೇಕ. ಮೇ ತಿಂಗಳು ಆಪುಂಡು 10ನೇ ತಾರೀಕು ಅಂಚ ಬಕೊಂಜಿ ಇಂಕಲ್ನ ಕಮಿಟಿ ದಕ್ಕಲು ಅಚ್ಚ ಮಾರಿತ್ತದು ಇಂಕುಲಂಜಿ ಮಲ್ಲ ಉತ್ಸವ ಮಲ್ಪನೆ ಇಟ್ಟುಲ್ಲ ಅವು 75 ವರ್ಷ ಉಂಡು. ಅಂಚೆ ನಾನು ಕಲ್ಯಾಟ ಮಲ್ಪನೆ ಇಟ್ಟುಲ್ಲ ಸಾಧಾರಣ 5 ಬಣ್ಣ 22 ದಿಂತ ಜಾತ್ರೆ ಆಪುಂಡು. ಐಕ್ ಇತ್ತೆ ಕೊಡಿ ಮರ ಪೂರ ಬತ್ತುಂಡು. ಐನಿತ್ತ ಕೊಡಿ ಮರದ ಬೇಲೆ ಓಡು ಬೊಕ ಕೆಲವು ಬೇಲೆ ಪೂರ ಉಂಡು. ಐನಿತ್ತ ಎಂಕಲ್ನ ಕಮಿಟಿ ದಕ್ಕಲು ಬೊಕ ಐನು ದುಂಪು ಒಂದು ಉಳ್ಳೇರು ಐತಿತ್ತ ಐನತ್ತು ಬೇಗ ಅಪ್ಪನ ಕೈಟು ಮಲ್ಪೋಡು ಒಂದು ಕೇಳೊಂದು. Friends Winner and Ply, Industrial Area, Baikampadi, Mangaluru. Vasudeva Stores, store for your inner needs. Visit us to find trendy innerwear from major brands.
Visit Vasudeva Stores, ground floor, Ideal Towers near Sharavu Ganapati Temple, Mangaluru. ಮಂಗಳೂರಿನ ವಿಜಯ್ ಪಿಯು ಮಾಲ್ನಲ್ಲಿರುವ LED ಝೋನ್ ಗ್ರಾಹಕರ ಅತ್ಯುತ್ತಮ ಸೇವೆಗೆ ಹೆಸರಾದ ವಿದ್ಯುತ್ ಉಪಕರಣಗಳ ಮಳಿಗೆ. ಹೆಸರಾಂತ ಬ್ರ್ಯಾಂಡ್ಗಳಾದ ಫಿಲಿಪ್ಸ್, ಮ್ಯಾಸ್ಕಾನ್, ಲಾಫೆಟ್, LED ಲ್ಯೂಮ್ ಇನ್ನೂ ಅನೇಕ ಕಂಪನಿಗಳ ಉತ್ತಮ ಗುಣಮಟ್ಟದ ಉತ್ಪನ್ನಗಳು ನಮ್ಮಲ್ಲಿ ಆಕರ್ಷಕ ಕಡಿಮೆ ದರದಲ್ಲಿ ದೊರೆಯುತ್ತವೆ. ಆಕರ್ಷಕ ಅಲಂಕಾರಿಕ ತೂಗುದೀಪಗಳು, LED ಶ್ಯಾಂಡ್ಲಿಯರ್ಸ್, ವಾಲ್ ಲೈಟ್ಸ್, LED ಮಿರರ್ಸ್, ವಾಟರ್ ಹೀಟರ್ಸ್, BLDC ಫ್ಯಾನ್ಸ್, ಇದರೊಂದಿಗೆ ಕ್ರಾಂಪ್ಟನ್, ಆಟನ್ಬರ್ಗ್, ಓರಿಯಂಟ್ ಫ್ಯಾನ್ಸ್, AO ಸ್ಮಿತ್ ಪ್ಯೂರಿಫೈಯರ್ ಸ್ಪರ್ಧಾತ್ಮಕ ಬೆಲೆಯಲ್ಲಿ ದೊರೆಯುತ್ತವೆ. ನುರಿತ ತಜ್ಞರಿಂದ ಸರ್ವಿಸ್ ಕೂಡ ಲಭ್ಯವಿರುತ್ತದೆ. ಹೆಚ್ಚಿನ ಮಾಹಿತಿಗಾಗಿ ನಮ್ಮ ಶೋರೂಮ್ LED ಝೋನ್ ಅನ್ನು ಸಂಪರ್ಕಿಸಿ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಆರ್ ಮಿಷನ್ ಯೋರ್ ವಿಷನ್, ಸೈಟ್ ಫಸ್ಟ್. ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಕಣ್ಣಿನ ನೆಟ್ವರ್ಕ್, ಕಣ್ಣಿನ ವಿಭಾಗ ಮತ್ತು ಸೌಲಭ್ಯಗಳು. ಕಣ್ಣಿನ ಎಲ್ಲಾ ತೊಂದರೆಗಳಿಗೂ ಒಂದೇ ಸೂರಿನಡಿಯಲ್ಲಿ ಚಿಕಿತ್ಸೆ ಲಭ್ಯ. 5 ಅಂತಾರಾಷ್ಟ್ರೀಯ ಗುಣಮಟ್ಟದ ಮಾಡ್ಯುಲರ್ ಆಪರೇಷನ್ ಥಿಯೇಟರ್ಗಳು, 24/7 ಸೇವೆ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಮಹಾಕಾಳಿ ದೇವಸ್ಥಾನದ ಹತ್ತಿರ, ಪಂಪೆಲ್, ಉಜ್ಜೋಡಿ, ಮಂಗಳೂರು ಹಾಗೂ ಉಡುಪಿ, ಸುಳ್ಯ, ತೀರ್ಥಹಳ್ಳಿ. They'll whisper things like, lab-grown diamonds have no resale value. But at Limelight, you get 100% exchange and 80% buyback value for every single piece. For life. No small print, just clarity. Because real luxury comes with trust. Limelight lab-grown diamonds. Let's get real. Do you know 96% of your water is impure? Yes, hard water affects your home and health. So here is your solution. Fortex Solutions, pioneers in water treatment plants. Don't struggle with bad smelling water. Bluebird Pure takes care of your water's purity and safety completely. Bluebird Pure, domestic water softener, domestic sand filter, domestic iron filter, provides complete solution for your domestic and commercial water problems. Install today and stay safe. No more hard water, no more hard effects. Contact Ankit Karkera, Fortex Solution, pioneers in water treatment plants. Tej Towers, Jyoti, next to KMC Hospital, Mangaluru. Call 8197 564 398. ಇದು ದುರ್ಬಲವಾದದ್ದಲ್ಲ, ಇದು ಬಲಿಷ್ಠವಾಗಿದೆ. ತಮಾಮ್ ಫರ್ನಿಚರ್ ವರ್ಲ್ಡ್ ಅತ್ಯುತ್ತಮ ಗುಣಮಟ್ಟದ ಫರ್ನಿಚರ್ಗಳನ್ನು ನಿಮಗಾಗಿ ನೀಡುತ್ತಿದೆ. ವ್ಯಾರಂಟಿಯೊಂದಿಗೆ ಉಚಿತ ಹೋಮ್ ಡೆಲಿವರಿಯನ್ನು ನಿಮ್ಮದಾಗಿಸಿಕೊಳ್ಳಿ. ತಮಾಮ್ ಫರ್ನಿಚರ್ ವರ್ಲ್ಡ್, ಗುಣಮಟ್ಟದಿಂದ ಯೋಚಿಸಿ, ಐಷಾರಾಮಿ ಜೀವನ ನಡೆಸಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala,
Bandiyoud Udyavar, now at Mangalore. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ EMI ಮತ್ತು ಎಲ್ಲ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ 10 ಪ್ರಶಸ್ತಿ, ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. ಈ ಸೇವೆ ಪಂಡ ಈ ಪೂತ ಪೂಜೆ, ದುರ್ಗ ನಮಸ್, ಕುಂಕುಮ ಸರ್ವ ಪೂಜೆ, ಅಲಂಕಾರ ಪೂಜೆ, ಅನ್ನದಾನ ಬರುಂಡು. ಅವು ಎತ್ತಿಯಲ್ಲಿ ಪೂಜೆ ಅಂಡಲ್ಲ ಮೂಲು ಬತ್ತು ಕಾರಣ ಎರಡತ್ತು ಅಚ್ಚನಕಂಡವರು ಎರಡಲ್ಲ ಪಂಡ ಅಕಲ್ ಮೂಲು ಪ್ರಾರ್ಥನೆ ಮತ್ತು ಪ್ರಸಾದ ಕೊರಂಡ ಅಕಲ್ನ ಬೇಲೆ ಪುರ ಈಡೇರಿಸುಂಡು ಅಕ್ಲಿ ಕಷ್ಟ ಪುರ ಪರಿಹಾರ ಆಗುಂಡು ಅಂಚಿನ ಸುಮಾರು ನಡೆದೊಂದುಂಡು. ಇತ್ತೆಲ್ಲ ಜನ ಬರ್ತದು ಐನು ಪ್ರಾರ್ಥನೆ ಮಾಡ್ತದ್ದು ಪ್ರಸಾದ ಕೊಂಡು ಉಂಡುಲ್ಲೇರು ಅಂಚೆ ಈ ಎಸ್ಪರ್ಟ್ ಕಾಲೇಜ್ ಉಂಡು. ಈ ಎಸ್ಪರ್ಟ್ ಕಾಲೇಜ್ ಜೋಗುಳು ಮೂಲು ಬರ್ತದ್ದು ಅನ್ನದಾನ ಪುರ ಶುಕ್ರವಾರದ ನಿಂದು ಅಕಲ್ ಕಲ್ತದ್ದು ಪೋನಾಗ ಅನ್ನದಾನ ಸೇವೆ ಕೊರದು ಪುರ ಹೋಗ್ಬೇರು. ಇತ್ತೆಲ್ಲ ಅಕಲ್ ಡಾಕ್ಟ್ರು ಇಂಜಿನಿಯರ್ ಪುರ ಹತ್ತಿರು ಇತ್ತೆಲ್ಲ ಸೇವೆ ಕೊರೊಂದು ಬರೊಂದು ಹೋಂದುಲ್ಲೇರು. ವಿಷ್ಣುಮೂರ್ತಿನ ಎಡಭಾಗಡು ಎಂಗಳ ವಯನಾಡು ದೈವದ ಸ್ಥಾನ ಉಂಡು. ಇತ್ತೆ ಅವಳು ಎಂಗಳ ಕೊಡೆಯಲ್ ಬೈಲ್ ಗೊಂಜನದ ತರವಾಡುದು ಆ ದೈವದ ಭಂಡಾರ ಬತ್ತಿ ಬೊಕ್ಕ ಮೂಲು ಜಾತ್ರೆ ಹಾಕೊಂಡೊಂದು ದುಂಬೂರ್ದು ಬರೊಂದುಂಡು ಇತ್ತೆಲ್ಲ ಬರೊಂದುಂಡು. ಅಂಚೆ ಈ ಅಲ್ತ ಕೆಳಗಿನ ಮನೆ ತರವಾಡು ಅಲ್ತಿರದು ಭಂಡಾರ ಬತ್ತದು ಒಂಜಿ ದಿನಕ್ಕೆ ದುಂಬು ಬೈಯಡು ಭಂಡಾರ ಮನದಾನಿ ಒಟ್ಟಿಗೆ ಭಂಡಾರ ಹೋಗುಂಡು. ಆ ಭಂಡಾರ ನಮ್ಮ ವಾಡಂಗರ ಭಗವತಿ ಅವಳು ಆ ಪೀಠಡು ಅವು ಪೀಠದ ಮೂಜಿಯಿಂದ ಉತ್ಸವ ಆದು ಪಿರ ತರವಾಡಿಗೆ ಹೋಗ್ನು ಅಂಚಿನ ಕ್ರಮ ಮೂಲು ಉಂಡು. ಒಂಜಿನ ತರವಾಡು ಬೋಲಾರ, ಒಂಜಿನ ತರವಾಡು ಕೊಡೆಯಲ್ ಬೈಲಿ, ಎರಡನೇ ತರವಾಡು ಬೋಲಾರ, ಮೂಜಿನ ತರವಾಡು ಜಪ್ಪು ಕೊಡುಪಾಡಿ ಆ ವಿಷ್ಣುಮೂರ್ತಿನ ಆದಿಶೇತ್ರ ಬೊಕ್ಕ ನಾಲ್ನೇ ತರವಾಡು ಉಂಡು ಕದ್ರಿ ಬೊಕ್ಕ ಎಂಕಲ್ನ ಸಜಿಪ ತರವಾಡು ಉಂಡು. ಸಜಿಪ ತರವಾರದ ಅಚ್ಚ ಎಲ್ಲ ಆಯ್ತು ಗುಲಿಗೆ ಬೆಲ್ಚೋಡು ಇಲ್ಲಿ ರೈಟ್ ರೈಟ್ ರಡ್ಡ ಅಚ್ಚನಕುಲ್ಲ ಸಜಿಪ ಪಲಕೆ ತರವಾಡು ಪಂಜುಳ್ಳಿ ವಾಯನಾಡು ಪಂಜುಳ್ಳಿ ದೇವಸ್ಥಾನ ಅಲ್ತ ರಡ್ಡ ಅಚ್ಚನಕುಲು ಇಲ್ಲಿಯರು
ಎಂಕುಲು ಒಂಜಿ ತರವಡು ದಪ್ಪಲು ಯಾನ್ ಮುಲ್ರಡ್ಡು ಕಾರ್ನೇರು ಒಂಜಿ ಕಾರ್ನೇರು ಆವಡು ಅನಿತ ಕಲ್ಯಾಟದ ಸಮಯಡು ಅಪ್ಪೆ ಕಣ್ಣುಕೊಳ್ಳೋಡು ದರ್ಶನ ಬಿಂಬ ದರ್ಶನ ಬರೋದು ಅಂತ. ಅಸ್ತ್ರ ಗ್ರೂಪ್ ದಸರಾ ಸಂಭ್ರಮ ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್. ವೀಕ್ಷಕರೇ, ಇದಿಷ್ಟು ಕುದ್ರೋಳಿ ಭಗವತಿ ದೇವಸ್ಥಾನದ ನವರಾತ್ರಿ ಉತ್ಸವದ ಮಾಹಿತಿ. ಇನ್ನೊಂದು ದೇವಸ್ಥಾನದ ಮಾಹಿತಿಯೊಂದಿಗೆ ನಿಮ್ಮ ಮುಂದೆ ಬರ್ತೇವೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ V4 ನ್ಯೂಸ್.